ನಮಸ್ಕಾರ ಮಾತೆರೆಗ್ಲ ನಮ್ಮ ಇನಿ ಮಲ್ತೊಂದುಲ್ಲ ಬಂಗುಡೆದ ಪುಳಿ ಮುಂಚೆ ಸೊ ಒಂದು ಮಲ್ತೊಂದುಲ್ಲೇರೆ ನಮ್ಮ ಮಾಮಿ ಎರ್ಮಲ್ದ ಮಾಮಿ ಆರ್ನ ಸ್ಪೆಷಲ್ ಸೊ ಈಗ ದಾದ ಪೂರ ಬೋತುಲಿ నేను ಪಾಡ್ದೇರು ಸಾಮಾನು ಈನ ಬೋಡುಂದು ಅವೇನು ಐರ್ಬೇಕು ಪೇಸ್ಟ್ ಮಲ್ಪೊಡೆ ಆಲ್ರೆಡಿ ಏನು ಮುಂಚೆ ತೋಜಾದಿತ್ತ ಅವೇನು ಇಂಕುಲ್ ನೀರು ನೆನೆದಿದ್ದಿತ್ತ ಆ ಮುಂಚಿತಲ್ಲೇ ಪೇಸ್ಟ್ ಮಲ್ಪೊರೆ ಉಂಡು ಅಲ್ಲಿ ಒಂದು ಪೇಸ್ಟ್ ಮಲ್ತೀನಿ ಐರ್ಬೇಕು ಮುಂಚಿತ ಪೇಸ್ಟ್ ಮಲ್ತದ ಅವಕ್ಕೆ ಆ್ಯಡ್ ಮಲ್ಪೊಡು ಒಟ್ಟು ಐಬೇಕು ಒಂಜಿ ಸೈಡ್ ನಮ್ಮ ತೋಪೇಜಿ ನಾ ಬನೆಲೆ ದಿವೋಡು ಇಂಕಲ್ಲ ಸಾಧಾರಣ ಅಚ್ಚುಪ ಅಷ್ಟೇ ಬಂಗುಡೆ ಇತ್ತಂಡು ಬೇವ ಸೊಪ್ಪು ಐರ್ಬೇಕು ಗುದ್ದುದು ಬೆಳ್ಳುಳ್ಳಿ ಪಾಡೋಡು ಐರ್ಬೇಕು ಐಕೆ ಆ್ಯಡ್ ಮಾಡ್ಬೋಡು ಮುಂಚಿಲ ಶುಂಠಿಲ ಅವು ಸರಿ ಕಾಯೋಡು ತುಲೆಯಿಂದ ಕಾಯೊಂದುಂಡು ಆಯ್ತಾ ಫ್ಲೇವರ್ ಎಡ್ಡೆ ಬರ್ಕೊಂಡು ಸ್ಮೆಲ್ ಎಡ್ಡೆ ಬರ್ಕೊಂಡು ಐರ್ಬೇಕು ಸರಿ ಕಾಯ್ದು ಐ ಬೊಕ್ಕ ನಮ್ಮ ಐಕ್ ನೀರುಳ್ಳಿ ಆ್ಯಡ್ ಮಾಡ್ಬೋದು ತುಲೆ ನೀರುಳ್ಳಿ ಪಾಡಿಯರು ನೀರುಳ್ಳಿ ಪಾಡ್ದು ಐ ಕೂಡಲೇ ಒಂಚೂರು ರೋಸ್ಟ್ ಆವರೆಗೆ ಆರು ಸಾಲ್ಟ್ ಆ್ಯಡ್ ಮಾಡ್ತಾರೆ ಉಪ್ಪು ಆ್ಯಡ್ ಮಾಡ್ತಿಂದ ಪನ್ನಾಗ ಆಯ್ತಾ ಪರಿಮಳ ಎಡ್ಡೆ ಬರ್ಕೊಂಡು ಬೊಕ್ಕ ಕೆಂಪು ಆದಿಪ್ಪುಂಡು ಅದೇ ಕೆಂಪು ಆಪುಂಡು ಅಡಿಪತ್ತು ಚಮಚ ಐರ್ ಬೊಕ್ಕ ಟೊಮೆಟೊ ಆ್ಯಡ್ ಮಾಡ್ತೇವೆ ಆಲ್ರೆಡಿ ನಮ್ಮ ಪುಲಿ ತೋಜಾಗಿದ್ದೇನೆ ಪುಲಿ ಪಾಡು ಅಂತ ಟೊಮೆಟೊ ಒಂಜಿ ರಡ್ಡೆಗೆ ತಂದಿದ್ದೇನೆ ಇವಾಗ ಮಂಜೂಳ ಆ್ಯಡ್ ಮಾಡ್ತದೆ ಅವು ಪೇಸ್ಟ್ ನಮ್ಮ ಮಿಕ್ಸ್ ಮಾಡ್ತಾ ಇವಾಗ ಆಲ್ರೆಡಿ ಒಂದು ಕೊದಿದಿನ ವೀಡಿಯೋಗೆ ಇದ್ದಜಿ ತುಲಿ ಕೊದಿದ ಐರ್ ಬೊಕ್ಕ ನಮ್ಮ ಸರಿ ಕೊದಿದ ಐರ್ ಬೊಕ್ಕ ಅರೆಗೂ ಪಾಡೋದು ತುಕ್ಕ ನಮ್ಮ ಬಲ್ಲಿ ఆయన మోనగి బాబుజీ ఏం చేస్తుండే మీన్ సూపర్ సూపరా ఈయనందు పులి ముంచా ಬಂಗುಡೆ ಪುಳಿ ಮುಂಚಿ ಐಸ್ ಕ್ರೀಮ್ ಗಂಧರ ಒಂದು ಬಂಗುಡೆ ದಕ್ಕನ ಒಂದು ಮೀನು ಐಸ್ ಕ್ರೀಮ್ ಎಂಚುಂಡು ಮುಲ್ತ ದೊಮ್ಮೆ ಎಂಚುಂಡು ಬನ್ಲಿ ಚುಟಿ ಉಂಡಾ ಜಮ್ಮು ತುಂಬ ಕೋಲ್ಡ್ ಎರ್ಮಾಲ್ ಸ್ಪೆಷಲ್ ಎಂಚುಂಡು ಬೊಂಬೆದವರೆಗೆ ಎಂಚಾತುಂಡು ಮೀನು ಬೊಂಬೆಡಿಂಜ ಫ್ರೆಶ್ ಮೀನು ಚಿಕ್ಕುಡೆ ಮಸ್ತ್ ಕೊಂಡು ಒಂದು ವಿಡಿಯೋ ಇಷ್ಟ ಆದಿತ್ತಲ್ಲ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು.